ಮಲ್ಲ ದೊಂಬು ಅಂಚಿನ ಸಾರ್ಲ ಬಟ್ಟ ಅಜ್ಜಾನ್ ಜತ್ತದ ದೊಂಬು ದೀದ್ ಇನಿತ ದಿನಟ್ ಚಾಕಿರ ಮಾನೆ ಯಶವಂತ ನಾಯ್ಕಿಯರ್ ಅಂಚೆನೆ ಸಂದೀಪ್ ನಾಯ್ಕಿಯರ್ ಇನಿ ತದಿನಟ್ಟು ಒಂಜಿ ಇರ್ನ ಪದ ಒಂಜಿ ಬಿಡುಗಡೆ ಮಲ್ಪುನೊಂಜಿ ನಡಪುರದ ಕೊರ್ನೆಕ್ ಅಂಚೆನೆ ಪದ ಪಂಡಿನಕ್ಲೆಗ್ಲ ಅಂಚೆನೆ ಇರ್ನ ಜೋಕ್ಲೆ ಅನ್ನ ಸಂಸಾರ ಪೊಣ್ಣು ಸಂಸಾರ ಜೋಕ್ಲು ಬಾಲೆಲಿಗ್ ನಡಟ್ ಇತ್ತಿನ ದಾಲ ಒಂಜಿ ತೊಂದರೆ ಬರಂದೆ ದಾಲ ಒಂಜಿ ತಪ್ಪು ಅಂದೆ ಪೊರ್ಲುಡು ನಡಪುರದ ಇಂಥ ಕಾರ್ಯಕ್ರಮ ನಡಪುರ ಕೊರಡಜ್ಜ ಅಂಚೆನೆ ಅಕ್ಲೆ ನಡತಿ ಸಾದಿ ಪೋಯಿ ಸಾದಿ ಬೆನ್ಪುನ ಬೆನ್ನರ ಬೇಲೆಗ್ ಅನುಕೂಲ ಕೊರ್ದು ಆರೋಗ್ಯ ಪೂರ ಹೆಚ್ಚ ಮಲ್ತುದು ಎಡ್ಡೆ ಸಾದಿ ಕೈ ತಜಿಪಾದ್ ನನಲ ಆತೊಂಜಿ ಅಕ್ಲೆಗ್ ಪದ ಪಣ್ಣಕ್ಲೆ ನಟ ಎತ್ತಿನ ಭಕ್ತರೆ ಮಾತೆರೆ ಒಂಜಿ ನನಲ ಒಂಜಿ ಆತ ಆಸಕ್ತಿ ಕೊರ್ದು ಸುಖ ಶಾಂತಿ ಕೊರ್ದು ಮನ ಶಾಂತಿ ಕೊರ್ದು ಜೀವನದ ಸಾಧನೆ ನೆಮ್ಮದಿ ನಡಪು ಕೊರ್ದು ಅನುಗ್ರಹ ಕೊರ್ದು ಕಾಪಾಡ್ದು ಕೊಡ್ಪುನ ಪ್ರಾರ್ಥನೆ ಅಜ್ಜ. ಅಂಚೆನೆ ಪೊರ್ಲುಡು ಇನ್ನಿತರ ಕಾರ್ಯಕ್ರಮ ಎಲ್ಲಿಯ ಕ್ರಮ ಕಾರ್ಯಕ್ರಮ ಪೊರ್ಲು ನಡಪುರದ ಕೊರ್ಪೇರು ಅಂಚೆನೆ ನಡಪುರ ಕೊರ್ನಲ್ಲಿ ಇರ್ಲ ಪೊರುಳು ಅವು ದಾಲ ತೊಂದರೆ ಬರಂದೆ ಪೊರ್ಲುಡು ನನ ದುಂಬುಗುಲ ಆ ಕಾರ್ಯಕ್ರಮ ಎತ್ತರ ಮಲ್ಪೊಡು ಪರ್ವತ ಮಲ್ತ ನೋಡು ಇನ್ನ ಸ್ಥಾನವನ್ನು ಕಾಪಾಡೋಡು ಪಂಪುನಂಚಿನ ಪ್ರಾರ್ಥನೆ ಅಜ್ಜ. ಇನಿ ಇನ್ನೊಂಜಿ ಆಸೆಗೆ ಒಂಜಿ ಬಾಲೆ ಅಂಚನೆ ಇರ್ನ ಚಾಕ್ರಮಾನ ಯಶವಂತ ನಾಯ್ಕರು ಅಂಚನೆ ಸಂದೀಪ್ ನಾಯ್ಕರು ಅಂಚನೆ ಮನೀಶ್ ಕುತ್ತಾಡ್ಕ ಕುತ್ತ ಮನೀಶ್ ಕುತ್ತಾರ್ ಸಾರಿ ಅಂಚನೆ ಇನಿ ಇತ್ತ ದಿನಟ್ ಒಂಜಿ ಕೆಲವು ನಿಮಿಷಡ್ ಒಂಜಿ ಇರ್ನ ಭಕ್ತಿದ ಒಂಜಿ ಪದನು ಬಿಡುಗಡೆ ಮಲ್ತೊಂದುಲ್ಲೆ ರಜ್ಜ ಅಂಚನೆ ಕೆಲವು ನಿಮಿಷಡ್ ಐನ್ ಪೊರ್ಲು ರಿಲೀಸ್ ಮಲ್ಪುನ ಆ ಕತೆಟ್ ಏರೆಗ್ಲ ದಾಲ ತೊಂದರೆ ಬರಂದೆ ಪೊರ್ಲು ನನಕ್ಲ ಒಂಜಿ ಸಾವಿರ ಸಾವಿರ ಜನಕ್ಲೆಗ್ಲ ನೀರು ದುಂಬುಲ ಒಂಜಿ ಈ ಬಾಲೆ ಅಜ್ಜ ಒಂಜಿ ಆಸೆಡ್ ಒಂಜಿ ಕಿರು ಚಿತ್ರ ನಡಪುರ ಕೊರಿರು ಅಂಚಿನ ಮಾತೆರೆಲ್ಲ ಸಾಕಾರ ಆತುಂಡು ಅಂಚಿನ ಈ ಇರ್ನ ಭಕ್ತಿದ ಪದನ್ಲ ಸಾರ ಸಾರ ಜನಕ್ಲೆಗ್ ಒಂಜಿ ಪಾಪದ ಕಣ್ಣುದ ಆಸೆನ ಒಂಜಿ ಪೊರ್ಲು ನಡಪುರ ಕೊರ್ದು ಇರ್ನ ಪವಿತ್ರವಾಯಿನ ಪದ ಅವಕ್ಲೆಗ್ ಸರ್ವಲ ಸಾಧ್ಯ ನಡಪುರ ಕೊರ್ನಕ್ಲೆಗ್ಲ ಅಂಚನೆ ಬರೇನಕ್ಲೆಗ್ಲ ನನ್ನಲ್ಲ ಅಕ್ಲೆಗ್ ಒಂಜಿ ಆಸಕ್ತಿನ ಕೊರ್ದು ನನ್ನ ದುಂಬುದಕ್ನ ಬೇಲೆಗೆ ಅನುಕೂಲ ಕೊರ್ದು ನನ್ನ ಆಪಿನ ಕೆಲಸ ಪೊರುಲು ದುಂಬುಗು ಮುಂದೇರ್ದು ನಡಪುರ ಕೊರಡಜ್ಜ ಅಂಚನೆ ಈ ಭಕ್ತಿಯರು ಏನಾರ ಪಾತೆರ್ ಪಾನೆಕ್ ಅಕ್ಲೆಗ್ಲ ಈ ನಡೆಟ್ನ ಭಕ್ತಿಯರು ಮಾತ್ರ ಬಂಜಿ ಅನುಕೂಲ ಕೊರ್ದು ಪೊರುಳು ಕಾಪಾಡ್ಲೆಜ್ಜ. ಸ್ವಾಮಿ ಅಚನ ಈತ ಕೆಲವೇ ಒಂಜಿ ರಡ್ಡು ಮೂಯಿ ತಿಂಗಳು ದುಂಬು ನಮ್ಮ ಒಂಜಿತೆ ಒಂಜಿ ಕಿರುಚಿತ್ರ ಬಿಡುಗಡೆ ಮಲ್ತಿತ್ತ ಮಾಯದ ಅಜ್ಜ ಪಂಡದು ಅವು ಒಂಜಿ ಎಡ್ಡೆ ರೀತಿದ ಒಂಜಿ ಪ್ರೋತ್ಸಾಹ ತಿಕ್ಕದಂಡ ಅಂಚನೆ ಐತ ಒಂಜಿ ಎಡ್ಡೆ ಮಾತ ನಮ್ಮ ಕಲಾವಿದನಗಲ ಎಡ್ಡೆ ರೀತಿದ ನಟನೆ ಮಲ್ದೇರು ಅವೇ ಒಂಜಿ ತಂಡ ಹಿಡ್ದು ಅವೇನೇ ಬರೆತನಾರಂಚಿನ ಸಂದೀಪ್ ನಾಯಕ್ ಆರ್ನ ಒಂಜಿ ಅಜ್ಜನ ಮಿತಿಪ್ಪನ ಪ್ರೀತಿ ಏತುಂಡು ಅರೆಗ್ ಪಂಡ್ರೆ ಜಾತ ಉಂಡು ಆಯ್ತ ಮಿತ್ ಈತ ಒಂಜಿ ಪೊಸತ್ತಾದ ಒಂಜಿ ಬೊಲ್ಲದ ತನಿಯಜ್ಜ ಕೊರಗಜ್ಜನ ತುಳು ಭಕ್ತಿಗೀತೆ ನಮ್ಮ ಇನ್ನು ಬಿಡುಗಡೆ ಮಲ್ಪರ ಈ ಒಂಜಿ ನಮ್ಮ ವೇದಿಕೆ ರೆಡಿ ಆತಂಡೆ ಸುರುಕಾದ ನಮಕಿನಿ ಬೈದನಂಚಿನ ಮಾತ್ರ ನಮ್ಮ ಕಲಾಭಿಮಾನಿಲು ಪಂಡ ಕಲಾ ಪ್ರೇಮಿಲು ನಿಗಲೆ ಮಾತ್ರೆಗಳ ಉಡಲ್ದಿಂಜಿ ಸೊಲ್ಮಿಲ್ ತಂದ ಅವನಲ್ಲೇನ್ ಅಂಚನೆ ನಮ್ಮ ಇನ್ನಿತ್ತ ಈ ಒಂಜಿ ಲೇಸದ ಗುರ್ಖಾಮಿ ವಯಸ್ಸಿನ ಅಂಚಿನಾರು ರೋಹಿತ್ ಉಳ್ಳಾಲ ಬೇರೆ ನಮ್ಮ ವೇದಿಕೆ ಬರಡು ಬಂದು ವಿನಂತಿ ಮಾಡ್ತೋಲೆ ನಿಗಲ ಚಪ್ಪಾಳೆ ಅರೆಗೊಂಜಿ ಭಾರಿ ಒಂಜಿ ಪ್ರೀತಿ ಕೊರ್ಕೊಂಡು ಅದೇ ರೀತಿ ಹೇಮಾ ಕೊಟ್ಟಾರಿ ಮಹಿಳಾ ಮಂಡಲದ ಪ್ರೆಸಿಡೆಂಟ್ ಆಗಿ ನಂಚಿನಾರು ಆರ್ಲ ವೇದಿಕೆ ಬರ್ತದೆ ಆರ್ನ ಒಂಜಿ ಸೀಟಿನ ಅಲಂಕಾರ ಮಲ್ಪಡ ಬಂದು ವಿನಂತಿ ಮಾಡ್ತಲ್ಲ. ಅಂಚನೆ ಯತೀಶ್ ಲಾವಣ್ಯ ಯತೀಶ್ ಬೊಕ ಲಾವಣ್ಯ ಕಾವು ಬೈಲ್ದ ಗುರ್ಖಾರ್ಕೆ ವಯಸ್ಸಿನ ಅಂಚಿನಾರು ಇಂಬೇರ್ಲ ನಮ್ಮ ವೇದಿಕೆಗೆ ಬರ್ತದೆ ಒಂಜಿ ಅಲಂಕಾರ ಮಲ್ಪಡ ಬಂದು ವಿನಂತಿ ಮಾಡ್ತಲ್ಲ. ಭರತ್ ಶೆಟ್ಟಿ ಅಂಚನೆ ಇನಿತ್ತ ಒಂಜಿ ಈ ಒಂಜಿ ಕೂಟದ ಸಂದೀಪ್ ನಾಯಕ್ ಮೇರ್ನ ಪಪ್ಪಾಯನಂಚಿನ ಯಶವಂತ್ ಇಂಬೇರ್ಲ ನಮ್ಮ ವೇದಿಕೆ ಬರಡು ಅರೆನ ನಮ್ಮ ಆದರದ ಸ್ವಾಗತ ಮಾಡ್ತವಲ್ಲ. ಅಂಚನೆ ನಮ್ಮ ಇನಿತ್ತ ಒಂಜಿ ಮುಖ್ಯ ಭೂಮಿಕೆ ಪನ ಎಂಚ ನಮ್ಮ ರೋಹಿತನುಲೆರ ಅಂಚನೆ ನಮ್ಮ ಇನಿತ್ತ ಒಂಜಿ ದಾದ ಈ ಪದ ನಮ್ಮ ಬಿಡುಗಡೆ ಮಾಡ್ತವಲ್ಲರ ನೆತ್ತ ಒಂಜಿ ಪದ ನಮ್ಮ ಆರ್ನ ಸ್ವನತುರುಣಿ ದಾದೆತ್ತನ ಮನೀಶ್ ಕುತ್ತಾರ್ ಆರ ನಮ್ಮ ವೇದಿಕೆ ನಮ್ಮ ನಾಟಕ ಜಾಯಿನ್ ಮಾಡ್ಕೊಂಡು ಮಾತಲ್ಲ. Thank you. ದುಮ್ಗಾದ ನಮಕಿತ ಬೈದಿನ ಮುಲ್ಪ ಕುಳಿದಂಚಿನ ಮಾತು ನಮ್ಮ ಬಿಂಜರನ ನಮ್ಮ ವೇದಿಕೆ ತುಂಡ ಸ್ವಾಮಿ ಕೊರಗಜ ದೈವದ ಮುಲ್ಪದ ಜವನಿರ್ನ ಅಂಚಿನ ಮಾತೆರ್ಲ ಸಂಘದ ಪರವಾದ ಅಗಲೆ ಒಂಜಿ ಶಾಲ್ ಬೊಕ್ಕ ಒಂಜಿ ನೆನಪಿನ ಕಾಣಿ ಕೊರ್ಪುನ ಒಂಜಿ ಎಲ್ಲ ಕಾರ್ಯಕ್ರಮ ಭಾರಿ ಮುಖ್ಯ ಕೂಡ ಮಾತೆರ್ಲ ಚಪ್ಪಾಳೆ. Thank you. Thank you. ಚಪ್ಪಾಳೆ ಕೊಡ್ಲಿ. ಇತ್ತೆ ಮೂಲು ಇಪ್ಪುನಂಚಿನ ಮಾತ ನಮ್ಮ ಗಣ್ಯದ ಗಣ್ಯರಲ್ಲಿ ನಮ್ಮ ಸ್ವಾಗತ ಮಾಡ್ತಾಂಡು ನೆಟ್ ದುಂಬುಗು ನಮ್ಮ ಓವೆ ಒಂಜಿ ಕೆಲಸ ಮಲ್ಪನಾಗಲ ನಮ್ಮ ಬೈದಿನಂಚಿನ ಬಿಂಜರಿನ ಸ್ವಾಗತ ಮಲ್ಪು ನಮ್ಮ ಆದ್ಯ ಕರ್ತವ್ಯ. ಅಂಚನೆ ಅವೇ ತಾಯಿ ಬೊಕ್ಕ ದೀಪ ಬೆಳಗಿಸ್ತದೆ ನಮ್ಮ ಇನಿ ಮಲ್ಪನಂಚಿನ ಕೆಲಸದ ಅದೊಂಡ ಅವು ಏಪಲ ಬೆಳಗೊಂದಿಪ್ಪಡು ಐಕ ನಮ್ಮ ಮಾತ ಗಣ್ಯರ್ನಾಗೆಲ್ಲ ಎದುರು ಬರ್ತದೆ ಒಂಜಿ ದೀಪ ಉದ್ಘಾಟನೆ ಮಾಡ್ತದೆ ಇನ್ನಿತ ಕಾರ್ಯಕ್ರಮದ ಒಂಜಿ ದುಂಬರ್ತ ಬಂದು ವಿನಂತಿ ಮಾಡ್ತವಲ್ಲ ಫಳೆ ಅಂಚಿನೆ ಇನ್ನು ಮಲ್ಪನ ಅಂಚಿನ ಒಂಜಿ ದಾದ ಕಾರ್ಯ ಉಂಡ ಅವು ಒಂಜಿ ಎಡ್ಡೆ ರೀತಿಯ ಸಹಕಾರ ನಮ್ಮ ಕೊರಡು ಬೆಳಗಾವನ ಅಂಚಿನ ಈ ನಮ್ಮ ದೀಪ ಏಪಗಲ ದೀಪ ಇಂಚರ್ಲದುಂಡ ಅಂಚಿನೆ ಪ್ರತಿ ಒಂಜಿ ನಮ್ಮ ಮಲ್ಪನ ಕೆಲಸಲ ಎಡ್ಡೆ ರೀತಿ ಅವಡ್ ಬಂಡದ ನಮ್ಮ ಕೊರಗಜ್ಜದ ಏನನ್ಬ ಮೇಡಮ್ ಬಲೆ ಮಲ್ಲಿಕಾಕ ಜಸ್ಟ್ ಪದಂಗಿಲ್ಲ ಕೊಟ್ಟು ಬಸ್ Sandeep Sandeep yes thank you. ನಮಗಾದ ನಮ್ಮ ಇನಿತ್ತ ಒಂಜಿ ಲೇಸ್ದ ಗುರ್ಕಾ ಮೈಸಿನಂಚಿನಾರು ರೋಹಿತಣ್ಣಿ ಆರೆಡ್ದು ಒಂಜಿ ರಡ್ಡು ಪಾತೆರ ನಮ್ಮ ಇನಿತ್ತ ಒಂಜಿ ಒಂಜಿ ಕಾರ್ಯಕ್ರಮದ ಮೆತ್ತೆ ಮನ್ನದ ಮಾಯಕಾರಿ ಸಾರ್ಲ ಪಟ್ಟದ ಅಧಿಕಾರಡು ಏಳು ಕಲ್ಲು ಏಳು ವರ್ಗ ಮುಖ್ಯದ ಮದಿಪ್ ಮತ್ತೊಂದು ನನ್ನ ಈ ಮನ್ನಡು ಬಂದಾಗ ಬೊಲ್ಲದ ಮಾಯಕಾರಿ ಪಂಪಿನ ತೀರ್ಮಾನ ಮತ್ತೊಂಬತ್ತಿನ ಚಿನ್ನ ಪರಮಾತ್ಮ ಕೊರಗ ಜಗ ತರತಕ್ಕ ಒಂದು ಬಂದುಲೆ ಬಾರಿ ಪುರುಳದ ಕಾರ್ಯಕ್ರಮ ಕೊರಗಜ್ಜನ ನಿತ್ಯ ಸುಗಿಪೋಡು ಆ ನುಗಿಪು ಸುಗಿಪುನಂಚಿನ ಪೊರ್ತುಡು ಒಂಜಾತ ಪದತ ರಂಗೀತದ ಕಲಗೋರಡು ಪನ್ಪಿನಂಚಿನ ದೃಷ್ಟಿಯಿಂದ ಒಂದು ಇಂಥ ದಿನ ಒಂಜಿ ಭಕ್ತಿ ಗೀತದ ಒಂಜಿ ಪದ ಯೂಟ್ಯೂಬ್ಡು ಬರ್ರಂಡು ಐತ ಇನ್ನ ಊರ್ದಾರೆ ಮನೀಶ್ ಕುತ್ತಾರ್ ಬರ್ನ ಈ ಒಂಜಿ ಗಾಯನಡು ಈ ಮೂರ್ತಿ ಬರ್ಪಿನಂಚಿನ ಪದ ಈ ಈ ಪೊರ್ತುದ ಕಲಿಗೆಡು ಮಿತ್ತ ಚಾವಡು ಪುನಚಿನ ಮಾತ ಬಂಧುಲೆಗ್ಲ ಸುರುಕಾದ ಸುಲ್ಮೆ ಸಂದೈತ ಮತ್ತೊಂದು ಎದುರು ಪುನಚಿನ ಮಾತೆನ ಪೆರ್ಲು ತಗೆ ತಂಗಡರ್ಲು ಮೊಕೆ ಜೋಕ್ಲಿಗ್ಲಿ ಮಾತ್ರಿಗ್ಲ ಈ ಪೊರ್ತುಡು ಸುಲ್ಮೆ ಸಂದೈತ ಮತ್ತೊಂದು ಬಂಧುಲೆ ತುಳುವನಾಡ ಕಟ್ಟು ಪ್ರಕಾರವಾದ ಮುಡೈಗಟ್ಟ ಪಡ್ಡೈಗಡಲು ಬಡಕೈ ಬಾಲ್ಕೂರ್ ತೆಂಕೈ ನೀಲೇಶ್ವರ ಕಟ್ಟು ಪಂಪಿನ ಭೂತಾಲ ಪಾಂಡ್ಯದ ಕಟ್ಟು ಬಂದುಲೆ ಅಂಚಿತ್ತಿನ ಪೊರ್ತುಡು ನಾಗಗೆ ನಾಗಮಂಡಲ ಬ್ರಹ್ಮಗೆ ಬ್ರಹ್ಮಮಂಡಲ ದೇವರೆ ಕೊಡಿ ಎದುರ ತೂಸವಾಡ ದೇವಲಗೆ ರಾವಡು ಬಾಲು ಭಂಡಾರ ಏರುಡು ಕುಡಿ ಚೊಪ್ಪಾರ ಕಟ್ಟುಡು ಬಲಲಿ ಬರೆಯುಡು ಮಂಡಾಲ ಗೋಪಾಯಿ ಗಗ್ಗರ ಪಂಪಿನಚಿನ ಕಟ್ಟು ಪುರಾಪುಡು ದೇವರು ಉಂಡಾಪಿನಚಿನ ಸತ್ಯ ಬಂದುಲೆ ಇಂಚಿತ್ತಿನ ಪೊರ್ತುಡು ನಮ್ಮ ಮಾತ ಅಡ್ಡೋಗನಿಜ್ಜಿ ನೀಟೋಗು ಮುಡಿಜ್ಜಿ ಕಟ್ಟೆರೆ ಈ ಪೊರ್ತುಡು ಬಲಲಿಜ್ಜಿ ಪಾಡರೆ ಮಂಡಲಜ್ಜಿ ಅಂಚಿತ್ತಿನ ಕಟ್ಟು ಪುರಾಪುಡು ಒಂಜಿ ಮಾಮಲ್ಲ ಶಕ್ತಿ ಕೆನ್ನಿಂದ ಅವು ಪರಮಾತ್ಮೆ ಕೊರಗಜ್ಜಿ ಬಂದುಲೆ ಸಾರ್ಲ ಪಟ್ಟುಡು ಮೆರೇನುಂಚಿನ ಮಾಮಲ್ಲ ಶಕ್ತಿ ಬಂದುಲೆ ಇಂಚಿತ್ತಿನ ಪೊರ್ತುಡು ಈ ಬೊಲ್ಲದ ಈ ಕಾರ್ಣಿಕದ ಮನ್ನಡು ಅವೇತೋ ಜನಮಾನಿಲ್ಲ ಭಕ್ತಿದ ಈ ಮನೆ ಮೆಚ್ಚಿದ ಮುಲ್ಪ ಆರಾಧನೆಗೆ ಮಸ್ತ್ ರೀತಿದ ಮುಲ್ಪ ಪ್ರತಿವರಿಯನ ಉಡಲ್ಗೆ ನಿನಚಿನ ಸತ್ಯ ಕೊರಗಜ್ಜೆ ಬಂದುಲೆ ನಮ್ಮ ಕಟ್ಟಡು ತುಯರ ಪುಣಾಂಡ ಈ ಮೇತ ಬರಿಕ ಬನ್ನಾಗ ವೈದ್ಯನಾಥ ಜುಮಾದಿ ಬಂಟೆ ದೀವರಾಜ ಕೋರ್ದೊಪ್ಪು ಇಂಚ ಎಡ ಬಾಲ ಪಂಪಿನಂಚ ಶಕ್ತಿ ಗ್ರಾಮನ ಅಧಿಕಾರ ಮೇರೆ ಬರ್ತುಂಡ ಈ ಕಟ್ಟಿಗೆ ಬಂದಾಗ ಅಲ್ಪಲ್ಪ ನಿಲೆ ಸತ್ಯ ಓತುನ ನಾವು ಕೊರಗಜ್ಜೆ ಬಂದುಲೆ ಒಂಜಿ ಬೀಡಡ ಒಂಜಿ ಚಕ್ಕುಲಿಡ ಒಂಜಿ ಅಸರಿಡ ತನ್ನ ಭಕ್ತಿನ ತೋಜಾದಕೊಂಡು ಖಂಡಿತವಾದ ಆ ಭಕ್ತಿಗೆ ಮನೆ ಮೆಚ್ಚಿದ ಬರ್ಪಿನಂಚಿನ ಸತ್ಯನೇ ಕೊರಗಜ್ಜೆ ಕೊರಗುಲ್ಲ ತನಿಯ ಪಂಪಿನಂಚಿನ ನಾಮೇಶಧಾರಣೆ ಅಪ್ಪೆ ಪಣ್ಣಂಡ ಕೊರಪೋಲು ಮೈರೆ ಅಮ್ಮೆ ಪಂಡ ಹೊರವನ ಓಡಿ ಕಟ್ಟುದ ಪುರಾಪುಡು ನನ್ನ ಕೊರಗಜ್ಜನ ಕಟ್ಟುನ ನಿಕಲ ಕೇಣರೆ ಪೋಂಡು ದಾಂಡ ಅಪ್ಪೆನ ಮಿರಪೇರ್ ತಿಂಪಿನಂಚಿನ ಪುರ್ತ ಕಾಲಡು ಅಪ್ಪೆ ತಾಂತಿಪೋಂಡು ಅಮ್ಮೆನ ಅಮ್ಮೆನ ಪುಂಡಿನ ತಿಂಪು ಪುರ್ತುಡು ಅಮ್ಮೆ ತಾಂತಿಪೋಂಡು ಆ ಪೊರ್ತ ಗಲಿಗೆಡು ಏಳು ಕೊಪ್ಪದ ಕೊರಗ ಮಾಮನ ನಕಲು ಅಲಿಯಂತ್ರಾಪಿನಂಚಿನ ಪೊರ್ತು ಕೊಪ್ಪಗು ನನ್ನ ಚೀರುಮುಲ್ಲದು ಬಾಕಿಲು ಕಂತಾದ ಬತ್ತದು ಬಡಕಾಯಿಡು ಬಾಕಿಲು ಉಂತುನಂಚಿನ ಬಾಲೆನೆ ಕೊರಗಜ್ಜಿ ತನಿಯೇ ಪನ್ಪಿನಂಚಿನ ನಾಮೇಶಧಾರಣೆ ಅಪ್ಪೆ ಪೊಣ್ಣಂಡ ನನ್ನ ಒಂಜಿ ಪೊರ್ತು ಪ್ರಕಾರ ಬೈರಕ್ಕೆ ಬೈದೆದಿ ಮಗೆ ಪಂಡ ಚೆನ್ನಾಯಿ ಅತ್ತು ಬೈದೆದಿ ಬರ್ಪಿನಂಚಿನ ಕಟ್ಟ ಕದ್ರೆದ್ದು ಬೆದ್ರೋಪೋಪಿನಂಚಿನ ಕಟ್ಟದ ಪ್ರಕಾರವಾದ ಪುರುಬಾಲೆ ಆದಿತ್ತಿನಂಚಿನ ಬಾಲೆನು ಬೈರಕ್ಕೆ ಬೈದೆದಿ ನನ್ನ ಜಾತಿ ಬಲೆ ಬಂದ್ರಕ್ಕೆ ಎಂದು ನನ್ನ ಒಂಜಿ ಪೊರ್ತು ಪ್ರಕಾರವಾದ ಅದನ್ನು ನಟ್ಟಿಲ್ಲ ಬಾರ್ಕೆ ಪೊಗ್ಗವನಂಚಿನ ಪೊರ್ತುಡು ಜಾತಿ ಬಂದ್ರೊಡು ಒಂದು ವಾರ ಅಕಲ ಬರಿ ಬಂದ್ರೊಡು ಕೂರ್ದು ಬರ್ಪಿನಿಡ್ದವರ ಈ ಬಾಲೆಯನ್ನು ಕೊಂದು ಸಾಂಕುವೆ ಕಷ್ಟ ಕಾಲ ನನ್ನ ಇನ್ಸೂರು ಬರ್ಕೆ ಪನ್ಪಿನಂಚಿನ ಕಷ್ಟ ಕಾಲದ ಆ ಕುಟುಂಬಡು ಕೊರಗದಲ ತನಿಯ ಪೊಗ್ಗುನಂಚಿನ ಗಲಿಗೆ ಮಾಯದ ಶಕ್ತಿ ಪನ್ಪಿನಂಚಿನ ತೀರ್ಮಾನ ಆ ಪೊರ್ತ ಗಲಿಗೆಡು ಅಲ್ಪ ಅಕಲು ಕಷ್ಟ ಕಾಲ ಪುನಚಿನ ಒಂಜಿ ಮೊಡಕೆ ಕಲಿತಡಿ ಏಳು ಮೊಡಕೆದ ಕಲಿತ ಉತ್ಪತ್ತಿ ಮಲ್ಪವರೆ ಕಲಿ ಮಾರಂದ ಪೋಪಿನಂಚಿನ ಕಟ್ಟದ ಪ್ರಕಾರವ ಮಾರಾದ ಕೊರ್ಪಿನಂಚಿನ ಶಕ್ತಿ ತಾರಾವಿ ನನ್ನ ಅಲ್ಪಲ್ಪ ಕಂಡ ಪುಲಿಸಲ ಬಿಂಪೆ ಪ್ರತಿ ಒಂಜಿ ಕಟ್ಟಡ್ಲ ಅಕ್ಲ ಇಡೀ ಕುಲ ಕುಟುಂಬನು ಕೊರಗಜ್ಜೆ ಪೊಗ್ಗಿನಂಚಿನ ಗಲಿಗೆ ಬೆಳಗಾವಿ ಅಂಚಿತ್ತಿನ ಪೊರ್ತುಡು ಆ ಬಾಲೆ ನನ್ನ ಒಂಜಿ ಪೊರ್ತು ತನ್ನ ಕುಲ ಕಸಬುನು ಮಲ್ಪುನಂಚಿನ ಪೊರ್ತು ಕುಲ ಕಸಬುನು ಮಂತನಂಚಿನ ಪೊರ್ತುಡು ಮಾಡಪತಿ ಮೈಸಂದಾರ್ ನಡೆಗೆ ನನ್ನ ಒಂಜಿ ಪೊರ್ತುಡು ಪುದೇನು ಕೊನಪೋಡು ಪಂಪಿನಂಚಿನ ಕಟ್ಟಡು 7 ಜನ ತುಂಬುನ ಜನಮಾನಿರು ಇಜ್ಜಂಗಿನಂಚಿನ ಪೊರ್ತುಡು ಈ ಬಾಲೆಡ ನನ್ನ ಅಪ್ಪೆ ಎನ್ಸೂರ ಬರ್ಕೆದ ಕಟ್ಟದ ಪ್ರಕಾರ ಬೈರಕ್ಕೆ ಬೈದಿದ್ದು ಬುಲಿಪು ತೆಪ್ಪುನಂಚಿನ ಕಾಲಡು ಕೊರಗಜ್ಜಿ ನನ್ನ ಒಂದು ವಾರ ಆ 7 ಪುದೇನ ಒಂದು ಪುದೆ ಮಂತದ್ದು ನನ್ನ ತುಂಬುದಕ್ಕೊಂದು ಮಾಡಪತಿ ಮೈಸಂದರ್ ನಡೆ ದೀನಗ ಆ ಪೊರ್ತುದ ಗಳಿಗೆಡು ಅಲ್ಪ ನನ್ನ ಮಾಡಪತಿ ಮೈಸಂದಾರ ಜಾತಿ ಮೇಲೆ ನೀತಿಯಲ್ಲಿ ಬರ್ಪಿನ ಸಂದೇಶ ಸಾರಂದು ಬರ್ಪಿನಂಚಿನ ಸತ್ಯ ಆ ಪೊರ್ತಗಳಿಗೆ ಜಾತಿ ಮೇಲತ್ತು ನೀತಿ ಮೇಲೆ ಪಂಪಿನಂಚಿನ ಸಂದೇಶನು ಕುರುಡು ಪಂಪಿನಂಚ ತೀರ್ಮಾನ ಪ್ರಕಾರವಾದ ಕೊರಗಜ್ಜೆ ಅಲ್ಪ ಒಂದು ವಾರ ಬತ್ತಿನ ಗುರ್ತು ಗೋಡಾದ ಅಲ್ಪ ನಾರಂಗದ ಪುಲಿನ ಪಾಡ್ದು ಅಪ್ಪೆ ಬೈರಕ್ಕೆ ಬೈದಿದ್ದೀಗ ನನ್ನ ಒಂದು ವಾರ ಬತ್ತಿ ಗುರ್ತೊಂದು ತೋಜೋಡ್ ಪಂಪಿನ ತೋಜಾಯಿನ ಗಳಿಗೆಡು ನನ್ನ ಒಂದು ವಾರ ನನ್ನ ಮಾಡಪತ್ತಿ ಮೈಸಂದಾರ ಕೊರಗಜ್ಜನ ಮಯಕ ಮಲ್ಪೇರು ಮಾಯದ ತನಿಯ ಪಂಪಿನ ತೀರ್ಮಾನ ಬರ್ಪುಡು ಬಡಕೈದ ಬಾಕಿಲ ತೆಂಕೈದ ಬಾಕಿಲ ಪಂಪಿನ ತೀರ್ಮಾನ ಕೊರಗಜ್ಜನ ಪತ್ತೆರ ಏರಿದ್ರ ಸಾಧ್ಯ ಆತಿಚಿ ದಾಯಿಗಂದಿಕೆಯಿಂದ ಮಂಗಳೂರು ಸೀಮೆ ಬೊಗ್ಗು ನಂಚಿನ ಪೊರ್ತುಡು ಕದ್ರ ಮಂಜುನಾಥ ದೇವರನ ಆಧಾರ ಪತ್ತೊಂದು ಅಪ್ಪೆ ಮಂಗಳಾಂಬೆನ ಅನುಪತ್ತೊಂದು ಸೋಮನಾಥ ದೇವರನ ಅಪ್ಪನೆ ಪತ್ತೊಂದು ಕಲ್ಲಾಪದ ಗಡಿಟು ಪತ್ತೊಂದು ನಂಚಿನ ಸತ್ಯನೇ ಪರಮಾತ್ಮೆ ಕೊರಗಜ್ಜಿ ಅಲ್ಪೊಂತಿನಂಚಿನ ಪೊರ್ತ ಪ್ರಕಾರವಾದ ಅಲ್ಪೊಂಜಿ ಜಾಗೇಡು ಬತ್ತದು ನಿಲೆಯಾಪಿ ನಿಲೆಯಾಯಿನಂಚಿನ ಪೊರ್ತುಡು ಸಿದ್ದೊಲ್ಲಾಯ ಪೆರಿಯೊಲ್ಲಾಯ ಪಂಪಿನಂಚಿನ ಕಟ್ಟಪುರ ಪಡುಪುನಂಚಿನ ಪಂಜಂದಾಯ ಬಂಟ ಪಂಪಿನಂಚಿನ ಶಕ್ತಿಯಲು ಕುತ್ತಾರದ ಮಣ್ಣು ನಿಖಿಲ್ ಪಾಣತಿಕೊಂಡು ವಿಷ್ಣುಮೂರ್ತಿ ದೇವಸ್ಥಾನ ಐತ ಅಲ್ಪನೆ ಆ ಕಟ್ಟಡು ಉಂಟು ಅಂಚಿತ್ತಿನ ಪೊರ್ತುಡು ಅಲ್ಪ ಅಕಲ್ನ ಒಂಜಿ ಸ್ಥಾನಮಾನ ಅಕಲ್ ಕಲೆಯೊಂದು ಪುನಚಿನ ಪೊರ್ತು ಪ್ರಕಾರವಾದ ನನ್ನ ಉದ್ಯಾವರದ ದೀವಲು ಪಂಪಿನಂಚಿನ ಸಂಕಲ್ಪ ಬತ್ತಿನ ಅಕಲ್ ಅಕಲ ಸ್ಥಾನಮಾನ ಒರ್ತು ಕೊರಡು ಪಂಪಿನಂಚಿನ ಕಟ್ಟಡು ಪಂಚಂದಾಯ ಬಂಟನಕಲ್ ಕೊರಗಜ್ಜನ ದೂರು ಕೊರ್ಪಿರು ಬಂದಲೆ ದೂರು ಕೊರನಂಚಿನ ಪೊರ್ತುಡು ಕೊರಗಜ್ಜಿ ಆ ಸಿದ್ದಲ್ಲಾಯ ಪೆರಿಯಲ್ಲ ನಕಲ ದೂರುಗು ಒಂದು ವಾರ ಉದ್ಯಾವರದ ದೀವರೆಗೆ ನಾನು ಅಕಲೆ ಪನ್ಪೇರು ನಿಕಲ ಮುಲ್ತುರ್ದು ಜಾಗೆ ನಿಕಲ್ ಪುರ್ತು ಕೊರಡು ಪನ್ಪಿನಂಚಿನ ಕಟ್ಟಡು ಅಕಲ್ ಪುಟಂದಿನಂಚಿನ ಪೊರ್ತುಡು ಮೇವೊಂದಿತ್ತಿನಂಚಿನ ಪೆತ್ತೋನು ಒಂದು ವಾರ ತನ್ನ ಅಜ ಕುರುವಿಗೆ ಪಾಡಂದು ಅಕ್ಲೆ ನಂತರದ ಕನೀಟ್ ತೋಟದ ಗಡಿ ಪಾಡದು ಒಂದು ಅಲ್ಪ ಅಕ್ಲೇನ ಈ ಸ್ಥಾನಮಾನನು ಸಿದ್ದೊಲ್ಲಾಯ ಪರಿಯಲ್ಲಾಯ ಪನ್ಪಿನಂಚಿನ ಪಂಜಂದಾಯ ಬಂಟಗ್ ಬುರ್ದು ಕೊರ್ಪೇರು ಬಂದಲೆ ಅಂಚಿತ್ತಿನ ಪೊರ್ತುಡು ಅಕಲ್ ಕೊರ್ನಂಚಿನ ಅಧಿಕಾರ ಅಂಚಿನ ಕೇನಿನ ಅವೇ ಕುತ್ತಾಳದ ಮನ್ನದ ಸಾರಲ ಪಟ್ಟದ ಅಧಿಕಾರದ 7 ಕಲ್ಲು 7 ವರ್ಗ ಇನ್ಮುಖ್ಯದ ಮದಿಪ್ಪನ್ ತೀರ್ಮಾನ ಆ ಪುರ್ತ ಪ್ರಕಾರವಾದ ನಟ್ಟ ನಡೀರ್ ಪಂಪಿನ ಕಟ್ಟಡು ತೋಜಿಲು ಮಾಜಿನ ಕಟ್ಟಡು ಅಲ್ಪ ನೇಮೋತ್ಸವ ನಡ್ಕೊಂಡು ಯಾಕೆಂದ್ರೆ ಇತ್ತೆಗಳೊಂಜಿ ಊದು ಬತ್ತಿ ಅವಡು ಒಂಜಿ ದೀಪಾವಡು ಪತ್ತೆರದೆ ಪಂಡ ಕಟ್ಟಂಚೆನೆ ಅಲ್ಪ ಅಜ್ಜಿ ಇಂಚ ತೋಜಿಯರ ಅಂಚಿನ ಅಲ್ಪ ಮಾಜಿನ ಪಂಪಿನ ಕಟ್ಟಡು ಅಲ್ಪ ನೇಮ ನೆರಿ ಆಪಡು ಬಂದಲೆ ತುಳುನಾಡು ಯಥೋ ಕಾರ್ಮಿಕ ತೋಜಾದ ಬದಿನ ಸತ್ಯತ್ತ ನಾವು ಕೊರಗಜ್ಜಿ ಮಸ್ತ್ ಐತ ವಿಚಾರನು ಪಾತ್ರ ಪೋಣ ಮಸ್ತ್ ಐತ ಉಲೈದ ತಿರುಳುಂಡು ಬಂದಲೆ ಇನಿ ಮುರಣಿ ಕಾರ್ತಿಕಗ್ ಆ ನಡಪರ ತೀರಂಚಿನ ಬಾಲೆಗ್ ಸರಿಯಾದ ಬಾಯಿ ಬರ ಪಾತ್ರ ಆವಂಚಿನ ಬಾಲೆನ್ ಇನಿ ಲೋಕೋಡು ಇನಿ ಭಾರಿ ಮಲ್ಲ ಒಂಜಿ ಪುಗರ್ತೆದ ಒಂಜಿ ಮಲ್ಲ ಒಂಜಿ ಪುದಾರ್ನ ಕಂತಿನುತ್ತ ಅವು ಕೊರಗಜ್ಜೆ ಬಂದಳು ಅವು ಕೊರಗಜ್ಜನ ಶಕ್ತಿ ಬಂದಳು ಅವಿಗೆ ಪಂಟಿನಿ ಕೊರಗಜ್ಜೆ ಪಂಡಿನಾಲಾಯ್ ದುಂಡೆಡಾವಡ್ಡ ಕಾರ್ಣಿಕ ಮೇರೆನಂಚಿನ ಸತ್ಯ ಎಂಕಲ ಒಂಜಿ ಕ್ಷೇತ್ರ ಮಸ್ತ್ ಕ್ಷೇತ್ರ ಕಾರ್ಣಿಕ ತೂತೆ ಒಂಜಿ ತಿರುಪತಿ ಒಂಜಿ ಎಂಕಲ ದೊಕ್ಕೊಡ್ದಾರು ಒಂಜಿ ಇಡೀ ಕುಟುಂಬ ತಿರುಪತಿ ಪೋಯಿನಂಚಿನ ಪೊರ್ತಗಳಿಗೆ ಅಲ್ಪ ಅಪ್ಪ ನನ್ನ ಆ ಸಾಲಡು ಪಾಯರೋಳ ಆಪುಜಿ ಪಂಡ ಅಲ್ಪ ಕೊಲ್ಲಿನಂಚಿನ ಪೊರ್ತಗಳಿಗೆ ಆರು ಅಲ್ಪರ್ದು ಮುಕ್ಲಿರ್ದು ಮಿಸ್ ಆಪೇರು ಮಿಸ್ ಆಯಿನಂಚಿನ ಪೊರ್ತು ಅಲ್ಪ ದಾದಾಪುನ ಕೇಂದ್ರ 27 ದಿನ ಮುಕ್ಕಲು ನಾಡುವೇರು ಒಂಜಿ ಕಡೆಟ್ಲ ತುಯರ್ ದಿಕ್ಕುಜರು ತುಯರ್ ದಿಕ್ಕಂಚಿನ ಪೊರ್ತುಡು ಅಲ್ಪ ಒಂಜಿ ಒಂಜಿ ಸಾವಿರ ಅಕ್ಲು ಪ್ಯಾಂಪ್ಲೆಟ್ಸ್ ಮಾತ ಮೆಟ್ಲ ದಕ್ಕೊಂದು ಪೋಪೇರು ಪಂಡ ಇಂಕಲ ಬೊಪ್ಪ ತಿಕ್ವೇರ ಅಂತ ಓಡುದು ಇಡೀ ಮಾತ ಮೆಟ್ಲ ನಾಡುವೇರು ಬಲ್ಮೆ ಪೋಪೇರು ಪ್ರತಿ ಒಂಜಿ ಕಡೆಟ್ಲ ಪೋದು ಕೇನುವೇರು ಒಂಜಿ ಕಡೆಗಳ ಫಲ ತಿಕ್ಕೂಜಿ ನಮ್ಮ ಕ್ಷೇತ್ರದ ಅಲ್ಪ ಬತ್ತಿರು ಕೊರಗಜ್ಜನ ಅಲ್ಪ ಬತ್ತದ ಕೊರಗಜ್ಜನ ನೇಮ ಒಂದು ಪುಡು ಆ ಪೊರ್ತುಡು ಯಾನ್ ಪಂಡೆ ಒಂಜಿ ನಿಮಿಷ ಅಂತಲೇ ನಿಕ್ಲೆಗ್ ಯಾನ್ ಅಜ್ಜಡ ಕೇನುವೆ ಅಜ್ಜ ಆತ್ಮರ್ತನ ರಕ್ಕದುಂತದ್ದು ಪಂಡ ಆತೇಟ ಕುಲಿದು ಗಂಧ ಪೂಲೆ ಕೊರನ ಅಜ್ಜೆ ಪಂಡು I Tirupati ಡುಲ್ಲೆ ಪಂಪಿನ ತೋಜಿದು ಬರ್ಪುಂಡು ಅಂದಿಲ್ಲ ಐಕೆ ಪಂಡ ಇಂಚ ಅಜ್ಜ ಅಕ್ಲಿ 27 ದಿನ ನಾಡಿಯರ ಪೋಲ ತಿಗದಿ ಅಜ್ಜ ಪನ್ನಾಗ ತುಲೆ ಮಧ್ಯಸ್ಥರೆ ಎಲ್ಲಂಜಿದ ಎಲ್ಲತ್ತಿ ಎಲ್ಲಂಜಿದ ದಿನ ತಾನಿ ಮೂಜಿ ದಿನ ತನಿಕ್ಲೆಗ್ ಒಂಜಿ ಯಾನ್ ಪ್ರಸಾದ ಕೊರ್ಪೆ ಮೂಜಿ ದಿನ ಈ ಓರ್ ಬಿಜ್ಜಿದ ಮಣ್ಣು ಕನ್ ತುಂತ ಇದ್ದಿದ ಮೂಲು ಕೊರಗಜ್ಜೆ ಮುಲ್ಪ ನಿಲೆ ಆತಜೆ ಬಂದು ನಿಕ್ಲೆ ನಿಲೆ ಬಂಡಿರ ಆ ಪೊರ್ತುಡು ಅಜ್ಜನ ಪಂಡ ತುಲಜ್ಜ ಇನಿ ಪೊರ್ತುನ ಪ್ರಕಾರವಾದ ಮಾನಿ ಮಕ್ಕಳಾಟಿಗಂಡ ಮಾಯ ಮಕ್ಕಳಾಟಿಗ ಇರಲಿ ಇನಿ ಮಾಯ ಮಕ್ಕಳಾಟಿಗಂಡ ಎಲ್ಲ ಮುಲ್ಪ ಏಲ ನರಮಾನಿ ಬರ್ಪು ಜೇರು ಪಂಡ್ಯಾನು ಆ ಪೊರ್ತುಡು ಅಜ್ಜ ಒಂಜೇ ಒಂಜಿ ನುಡಿ ಕೊರ್ನಿ ಮಧ್ಯಸ್ಥರ ಎನ್ನ ಪಡಿಕಲ್ಲನ ದೆಪ್ಪುಲೆ ನಿಕ್ಲೆಗ್ ಒಂಜಿ ನೊಂದಾಲಲ ಪೊತ್ತಾವಚಿ ಒಂಜಿ ವೇಳೆಂದು ಫಲಿತ ತಿಕ್ಕುಜಿಂದಂಡ ಆ ಪೊರ್ತುಡು ಮನದ ನಿಕ್ಲು ಪೋಯೆರ್ ಒಂಜಿ ದಿನ ಆಂಡ್ ಒಂಜರ ದಿನ ನಾಡ್ನಾಗ ಅಕ್ಲೆಗಾಂಡ ಅಲ್ಪ ಎಂಕ್ಲೆಗ್ ಅಜ್ಜೆಲ ಕೊರ್ನಂಚಿನ ಪ್ರಸಾದ ಫಲಿತ ಪತ್ತುಜ ಅಂದ್ ಕೇಂಡ್ಯೆರ್ ಆ ಪೊರ್ತುಡು ಅಲ್ಪ ತಿರುಮಲದಲ್ಪ ಒಂಜನ ಕಂಕನೆ ಬೂರ್ದು ಒಂಜನ ತಿಂಡು ಪುರತು ತೂನಗ ಅಕಲ ಪೊಪ್ಪನೆ ಇಂದು ಒಂಜರ ದಿನತ ಫಲಿತಾಂಶ ಕೊಡ್ತಿನಂಚಿನ ಅಂದುವೇ ಕೊರಗಜ್ಜಿ ಈ ಕೊರಗಜ್ಜೆ ಹಲವಾರು ಪುಂಚೋಡು ಮಾಶೇಷ ಒರಿಯೇನಿ ಚಿನ್ನ ಮಸ್ತ್ ನಿಕ್ಲೆಗ್ ಫಲಿತೊಂಡು ಎತೋ ನಿಕ್ಲೆಗ್ ಕುತ್ತಾರ್ದ ಮಣ್ಣಡು ಅಲ್ಪ ಚರ್ಚ್ ರಾತ್ರಿಗೆ ನಾಡ್ದಿನಕಲ್ ಕಾಂಡ ಮುಟ್ಟ ತಿಕ್ಕಂದಿನಂಚಿನ ಎತೋ ಘಟನೆಲುಂಡು ದಾಯಕೆಂಡ ಲೈಟ್ ಪೊತ್ತಾದ ನಮಕ್ ಪೋಲಿ ಏರೆ ಪೋಲಿ ತೆರಿಯಂಗಿನ ಪೋಲಿ ತೆರಿದ ಅಹಂಕಾರ ಮಂತದ ಲೈಟ್ ಪತ್ತೇನ ಕಾಂಡ ಮುಟ್ಟಲಾಗ ಖಂಡಿತವಾದಲಲ್ಪ ನಾಡುಂದ ಸಿಕ್ಕಂದಿನಂಚಿನ ಶಕ್ತಿ ಅವು ಕೊರಗಜ್ಜೆ ಕೊರಗಜ್ಜೆ ಖಂಡಿತವಾದಲ ಒಂಜಿ ಭಾರೀ ಒಂಜಿ ಎಡ್ಡೆ ಶಕ್ತಿ ದಾಯಕೆಂಡ ಒಂಜಿ ಅರ್ತಿ ಸಾರೈ ಸುರ್ತಿ ಮೀನು ಪನ್ಪಿನ ಕಟ್ಟು ದಾಯಕೆಂಡ ಈಶ್ವರ ದೇವರು ಒಂಜಿ ಪೊರ್ತುಡು ನೈವೇದ್ಯಡು ಪರಿಪೂರ್ಣ ಎಡ ಕೊರಗಜ್ಜೆ ಎಂಚಿನ ಕೇಂಡ ಕೊರಗುಲ್ಲ ಪನ್ಪಿನ ತನ್ನಿಯ ಪನ್ಪಿನ ಆಮಿಷದಾರಡು ಕೊರಗ ಜನಾಂಗನ ಒಂಜಿ ಪೊರ್ತುಡು ದುಂಕುನ ಕಾಲಗು ಉತ್ತರ ಕೊರಿಯರ ಬೈದಿನಂಚಿನ ಈಶ್ವರ ದೇವರು ದಯಕೇಂಡ ಅಲ್ಪ ಕೊರಗಜ್ಜಗ ಇನಿ ನೈವೇದ್ಯ ಕೊರ್ಪು ಕೇಂಡ ಅರ್ತಿ ಸಾರ ಸುರ್ತಿ ಮೀನದ ಅಗೇಲು ಪನ್ಪ ಅವು ಅಪ್ಪೆ ಬೈರಕ್ಕೆ ಬೈದಿದ್ರ ಪಡೆಂ ಬೈದಿನ ಸೊತ್ತು ಆಡ ಈಶ್ವರ ದೇವರಿಗೆ ಈ ಅರ್ಣ ನಿಜ ರೂಪೋಡ ಅವೇನು ಸ್ವೀಕಾರ ಮಾಡ್ತಾನೆ ಖಂಡಿತ ಆಪುಜ ಕೊರ್ತ ಪ್ರಕಾರವಾದ ಪರಮಾತ್ಮೆ ಕೊರಗಜ್ಜೆ ಪನ್ಪಿನ ತೀರ್ಮಾನಡು ಕೊರಗಜ್ಜೆ ಬರ್ತಿರ್ ಬಂದುಡ ಹಲವಾರು ಪುಂಚನೆ ಕಡೆ ಪಂಡೆ ಯಥೊತ್ತು ಕಾರ್ಣಿಕೊಂಡಿದ್ದ ಪಾಂಡೇಶ್ವರದ ನಮ್ಮ ಪುರುಷೋತ್ತಮ ಯಾರ ಬರಡ್ತುಂಡ ನನ್ನ ಕಾರ್ಯಕ್ರಮ ಗೊತ್ತುಜಿ ಆಡ ಅಲ್ಪ ಅಪಿನಂಚಿನ ಯಥೋ ಕಾರ್ಣಿಕದ ಕತೆ ಈ ಮೂಲತ್ತೆ ಅಗಿಲ ಸೇವೆ ಅಂತೀಯ ಮುಲ್ಪ ಸಂಕ್ರಮಣ ಸೇವೆ ತೀಯ ಐತೊಟ್ಟಿಗೆ ಬರಕದನೆ ಮೊದಲ ಒಂಜಿ ಲಿಸ್ಟ್ ತೀಯ ಖಂಡಿತವಾದಲ ಕೊರಗಜ್ಜೆ ಒಂಜಿ ಉಲ್ಪಾಡಲ ಇಲ್ಲ ಒಂಜಿ ಬೀಡ ತಿಂಡಲ ಅಲ್ಪ ಖಂಡಿತವಾದಲ ನಿಲೆ ಅಪ್ಪಿ ಯಾರ ಚಾವಡಿದ ಅಲ್ಪ ಪೋದು ಒಂಜಿ ಸುತ್ತದೀದು ಕೊರಗಜ್ಜನ ಖಂಡಿತವಾದ ನೇಮ ನೆರಿನ ಕೊರಳಿ ಬಂದುಲೆ ಅಂಚಿತ್ತಿನ ಪೊರ್ತುಡು ಎಚ್ಚ ಪೊರ್ತು ಪಾತೆರಂದ ಯಾಕೆಂದ್ರೆ ಪೊರ್ತು ನಾವು ತೂನೋಡು ತೂದು ಪರಮಾತ್ಮ ಕೊರಗಜ್ಜೆ ಖಂಡಿತವಾದಲ ಸಾರ್ಲ ಪಟ್ಟದ ಅಧಿಕಾರಡು ಮೆರೆಂಬತ್ತಿನ ಸತ್ಯ ನನ್ನ ಇನ್ಸೂರು ಬರ್ಕದ ಒಡೆಯ ಬಂಟಿನ ತೀರ್ಮಾನ ಮಂತೊಂಬತ್ತಿನ ಸತ್ಯ ನಿಕ್ಲೆ ಮಾತಿರಲ್ಲ ಮೆನೆಪಾವಡು ಇಂಥ ದಿನ ಈ ಒಂಜಿ ಕ್ಯಾಸೆಟ್ ಒಂಜಿ ಪದನು ಇನಿ ಬುಡುಗಡೆ ಆಪಿನಿಚಿನ ಪೊರ್ತುಡು ಮಾತನ್ನ ಉಡಲ್ಗೆಂದಡ ಆ ಪದ ಉಡಲ್ಗೆಂದದು ಪ್ರತಿ ವರಿಯಲ ಇನ್ನು ಕೇನದು ಖಂಡಿತವಾದ ಅಜ್ಜನ ಆ ಒಂಜಿ ಶಕ್ತಿ ನಲ್ಲಾ ತಕಲು ಎಡ್ಡ ರೀತಿ ತಕಲು ಸುಗಿತು ನಾಡು ಪನೊಂದು ಮಾತ ಈ ಕೂಟದ ಏರ ಪದತ ಕೂಟದ ಪಿರೋಡಿ ಎದ್ದು ಬೆನ್ನಿ ಬಿಂತೆರ ಅಕ್ಲೆಗ್ ಆ ಪರಮಾತ್ಮೆ ಕೊರಗಜ್ಜೆ ಖಂಡಿತವಾದ ಅಕ್ಲೆಗೆ ಎಡ್ಡ ರೀತಿ ನಲ್ಲಾತಿ ಬೆಳಗಾದು ಕೊಡ್ದು ಮೂರ್ತಿ ಪೂ ಬಾಡದಿಲಕ ನಡ್ತಿಕಾರ ದಂಟದಿಲಕನೆ ಅಕ್ಲೆಂಚ ಆ ಇನಿ ಆ ಕ್ಯಾಸೆಟ್ ಮಂತೆರ ಅಂಚಿನ ಪೇರೆಂಚ ಉರ್ಕರ್ನ ನೀರೆಂಚ ಎರ್ಕುಡ ಅಂಚಿನ ಅಕ್ಲ ಆರೋಗ್ಯನು ಬೆಳಗಾವಡು ಖಂಡಿತವಾದಲ ಪ್ರತಿ ಒಂಜಿ ವಿಚಾರಗಳ ನಿಖಲೆ ನಡತಿನಲ್ಪ ನಿಖಲೆ ಖಂಡಿತವಾದಲ ಆ ಪರಮಾತ್ಮ ಕೊರಗೆ ಖಂಡಿತವಾದ ಬೆಳಗಾದು ಕೊಂಡು ಬಂದು ಈ ಪೊರ್ತುಡು ಅವಕಾಶ ಕೊರನಿಗೆ ನಿಖಲೆ ಮಾತ್ರ ಸೊಲ್ಮೆ ಸಂದೇತ ಮತ್ತು ನಿಖಲೆ ಮಾತರಿಗಳ ಸೊಲ್ಮೆನು. ಆ ಒಂಜಿ ವಿಷಯನ ಪದೊಂಡ ಅವು ಮುಗ್ಯಂದನ ಕತೆ ಅದೇ ವಿಧಾನ ದೇಪಂಡ ಒಂಜಿ ಅಜ್ಜನ ವಿಷಯ ಏತೇತು ಒಂಜಿ ಕಾಣಿಕೆ ನಡೀತಾ ಬೈದನು ಅವ ಒಂಜಿ ಆರನ ಆಯ್ತು ಪನೊಂದು ಸುಮಾರು ವಿಷಯ ಪೋಯರು ಅವೇ ವಿಷಯ ನಾರಿತ ಪನೊಂದು ಪನ್ ಪೋಯರು ನಂಡ ಆರಿನಿ ಫುಲ್ ರಾತ್ರಿ ಅತ್ತೆ ಫುಲ್ ಫಂಡ್ ಫುಲ್ ಫಂಡ್ಲ ಮುಗಿಯರಿಜ್ಜು ಆತ ಉಂಡು. ಸೊ ನಮಕ್ ಅವು ಈ ನಮ್ಮ ತಾರ್ ಪಂತೆರ ಮಾತ್ರ ನಮ್ಮ ಒಂಜಿ ಮನಸ್ಸು ನಮಗ್ ಮಾತಿರಲ್ಲ ಉಂಡವು ಅಚ್ಚನ ಏಪ ನಮ್ಮ ಭಕ್ತಿ ನಮ್ಮನ ನಮ್ಮ ಬೊಕ್ಕಲ ಬೊಕ್ಕಲಾತ ನಮಕ್ ಜಾಸ್ತಿ ಆಪುಡು ಆರ್ನ ಒಂಜಿ ಸುಗಿಪುರು ಇನ್ನು ನಮ್ಮ ನಿಗಲ ಎದುರು ಬಿಡುಗಡೆ ಮಲ್ಪರ ರೆಡಿ ಮಾಡ್ತದ. ಸೊ ಐತೆ ನೆಟ್ ತುಂಬ ಅದು ನಮ್ಮ ಒಂಜಿ ಐತಾ ಜಸ್ಟ್ ಒಂಜಿ ಪೋಸ್ಟರ್ ಉಂಡು ಅವು ಒಂಜಿ ಜಸ್ಟ್ ಒಂಜಿ ನಮ್ಮ ವೇದಿಕೆ ಒಂಜಿ ಮೂಡ್ ಮಲ್ತದೆ ಐತ ವೇಸ್ಟ್ ನಿಗಲೆ ನಿಗಲ ಎದುರು ಒಂಜಿ ಸ್ಕ್ರೀನ್ ಪಾಡ್ದ ಆ ಸ್ಕ್ರೀನ್ ನಮ್ಮ ತೋಡು ಜಸ್ಟ್ ಅಲ್ಪ ಐತ ನಮ್ಮ ಪೊಲ್ಲದ ತನಿಯಜ್ಜ ತುಳು ಭಕ್ತಿ ಗೀತೆದ ಒಂಜಿ ಪೋಸ್ಟರ್ಲ ಇನಿ ಈ ನಮ್ಮ ತನಿಗಳ ಚಪ್ಪಾಳೆ ಮುಖ್ಯ ಬೋರ್ಡು ನಾನಂಚಿನ ಸಂದೀಪೇರ್ನ ಕೈಡ್ ಇಂಚಿನ ಮಲಮಲ್ಲ ನಲ್ಲ ಆತ್ ಒಂಜಿ ಬರಡು ಬಂದು ಮಾತ ನಮ್ಮ ಆ ಕೊರಗಚ್ಚಿಡ ನಟೊನ್ಬ ಕೊರಗಚ್ಚಿನ ತುಳು ಭಕ್ತಿಗೀತೆ ನಮ್ಮ ಈ ಒಂಜಿ ಡಿಸ್ಪ್ಲೇ ಬಂದು ಈತೆ ನಮ್ಮ ನೆತ್ತ ಮೈನ್ ರೂವಾರಿ ದಾದ ಪಂಡ ಗಚ್ಚಿನ ತುಳು ಭಕ್ತಿಗೀತೆ ನೆತ್ತ ನಿರ್ಮಾಣ ಮಂತನಾರು ಸಂದೀಪ್ ನಾಯಕ್ ಬಜಾಲ್ ಅಂಚನೆ ಸಾಹಿತ್ಯ ಬೊಕ್ಕ ಗಾಯಕ ಮಹೇಶ್ ಕುತ್ತಾರ್ ಒಂದಿತ್ತ ವಿಡಿಯೋ ಬೊಕ್ಕ ಎಡಿಟಿಂಗ್ ವರ್ಕ್ ಮಲ್ದನಾರು ರಾಹುಲ್ ಶೆಟ್ಟಿ. ದಂಟೇನ ಕುಟ್ಟೊಂದು ಬಲಯ ಈ ಮಣ್ಣುಗು ಭಕ್ತಿದ ಬಾಜಿಲು ಕೈಕೊನುಯ ತನಿಯ ಕೊರಗ ತನಿಯ ದಂಟೇನ ಕುಟ್ಟೊಂದು ಬಲಯ ಈ ಮಣ್ಣುಗು ಭಕ್ತಿದ ಬಾಜಿಲು ಕೈಕೊನುಯ ಲತ್ತು ಬಾಲದ ಉಡಲುಗೆಂದುನ ತೆಲಿಕೆ ಮೋನೆದ ಮಾಯಕಾರೆ ಕೊರಗಾತನಿಯ ಸ್ವಾಮಿ ಕೊರಗಾತನಿಯ ಕೊರಗಾತನಿಯ ಸ್ವಾಮಿ ಕೊರಗಾತನಿಯ ಕೊರಗಾತನಿಯ ಸ್ವಾಮಿ ಕೊರಗಾತನಿಯ ಕೊರಗಾತನಿಯ ಸ್ವಾಮಿ ಕೊರಗಾತನಿಯ ಕೊರಗಾತನಿಯ ಸ್ವಾಮಿ ಕೊರಗಾತನಿಯ. ಜಗತ್ತು ಪೆರ್ಮಿಡು ಕೊಂಡಾಡುಂಡು ನಿನ್ನ ಮೈಮೆನು ಆವಂದಿ ಬೇಲೆ ಕೈ ಸೇರ್ದಾಂಡು ನಿನ್ನ ಬೂಲ್ಯುಡು ಜಗತ್ತು ಪೆರ್ಮಿಡು ಕೊಂಡಾಡುಂಡು ನಿನ್ನ ಮೈಮೆನು ಆವಂದಿ ಬೇಲೆ ಕೈ ಸೇರ್ದಾಂಡು ನಿನ್ನ ಬೂಲ್ಯುಡು ಬೇನೆದ ಪುದೆ ಉಂಡು ಎನ್ನ ಬದುಕುಡು ಸಾರಾ ಪೆರಿಯ ಬಲಚಾಯಿ ನಿರಿಲ್ದ ರೂಪೊಡು ಕೊರಗಾತನಿಯ ತನಿಯ ಕೊರಗಾತನಿಯ ದಂಟೇನ ಕುಟ್ಟೊಂದು ಬಲಯ ಈ ಮಣ್ಣುಗು ಭಕ್ತಿದ ಬಾಜಲು ಕೈಕೊನೊಯ. ಸಾಂಗ್ ಅಂಚಿನ ಡೆಡ್ಡಿನೇ ಮಲ್ತ ಬರೋದಿಲ್ಲೇರಿ ನನಾತ್ ಬರ್ಪುಂಡು ಐಕ್ ನಿಗ್ಲ ಸಹಕಾರ ಮುಖ್ಯ ಬೋಡ ಆಪುಂಡು ಅಂಚೆ ನನೊಂಜಿ ಕೆಲವೇ ಪೊರ್ತು ನಿಗ್ಲು ಆಲ್ಮೋಸ್ಟ್ ಮಾತೆಲ್ಲ ತುದಿಪ್ಪರು ಮಾಯದಜ್ಜ ಪನ್ಪನ ಕಿರುಚಿತ್ರ ಎಲ್ಲ ತೂವನ್ನಾಗಲಿ ಇಪ್ಪರು ತೋಜುಂಡು ಮಾತೆ ತುದಿಪ್ಪಡು ಆಲ್ಮೋಸ್ಟ್ ತೂತ್ವೇರ್ನಾಂಡ ಇದು ಜಸ್ಟ್ ಒಂತೆ ಪೊರ್ತು ಒಂಜಿ ಪ್ಲೇ ಮಲ್ತವಲ್ಲ ಎಂಕುಲು ಮ್ಯೂಸಿಕ್ ಬಂದು ಇತ್ತೆ ನಮ್ಮೊಟ್ಟಿಗೂ ಇತ್ತದು ನಮ್ಮ ಈತ ಪೊರ್ತು ನಮಕ ದಾದ ಮಾತ ಒಂಜಿ ರೋಹಿತ್ ಅಣ್ಣೆ ಒಂಜಿ ಕೆಲಸ ಮಿತ್ತ ದುಂಬು ಒಂದಿಲ್ಲಿರಿ ಹಾಗಾಗಿ ನಮ್ಮನ ಅಗತ್ ಕೊರ್ನಂಚಿನ ಅಟ್ ಪೊರ್ತು ಈಗಲೇ ಮಾತೆರಗ್ಲ ಆರ್ನ ಒಂಜಿ ಚಪ್ಪಾಳೆ ಮುಖಾಂತರ ಆರೆ ನಮ್ಮ ಬಂದುಲ thank you ರವಿಣ್ಣ. ಬಾರಿ ಪೊರ್ಲುದ ಪದ ಬಾರಿ ಖುಷಿ ಅಂಡ್ ಖಂಡಿತವಾದ ಕೊರಗಜ್ಜೆ ನಲ್ಲಾತ ಮುಕ್ಲ ನಾಲಾಯ್ದ ವಾಕ್ಯೋಡು ಅವಿನ ಬೆಳಗಾದು ಕೊರಡು ಸರಸ್ವತಿ ವಿದ್ಯೆಯನ್ನು ಖಂಡಿತ ನಾಲಾಯಿಗೆ ಪಾಡ್ದು ಈ ಪದವನ್ನು ಇನ್ನು ಈ ಕ್ಷೇತ್ರದಿಂದ ಮಲ್ತೇರ ಐತ ಫಲನ ಪಡಿನ ಖಂಡಿತ ಲಪ್ಪ ಅದು ಕೊರಡು ಅಂಚೆನೆ ಕೊರಗಜ್ಜನ ಚರಿತ್ರೆ ಒಂಜಿ ಇಲ್ಲೇ ಬನ್ನಿ ದೇವಣ್ಣ ಕೊರಗಜ್ಜನ ಚರಿತ್ರೆ ಮಸ್ತ್ ವಿಚಾರ ಉಂಡು ದೇವಣ್ಣ ಅಕ್ಕಸದ ಬೊಳ್ಳಿಗೆಂತು ಮುಗಿ ಅಂದು ಕಡಲ್ದ ಒಯ್ಯಲತ್ತು ಅಂಚಿತ್ತಿನ ಮಲ್ಲ ಚರಿತ್ರೆ ದೇವಿರು ಅಂಚಿತ್ತಿನ ಬರ್ತಾ ಆ ದೇವರು ಮಾತ್ರ ಎಡ್ಡೆಲ್ ಪಡು ನಮ್ಮ ಇನ್ನಿತ್ತ ಈ ಒಂಜಿ ಸಾಂಗ್ ಪಂತನಾರು ಮನೀಶ್ ಕುತ್ತಾರ್ ಮೇರೆಗೆ ನಮ್ಮ ಇನ್ನಿತ್ತ ಈ ಒಂಜಿ ನಿರ್ಮಾಣ ಮಲ್ದಿನ ಅಂಚನೆ ಆಯ್ತಾ ಸಂದೀಪ್ ಆರ್ನ ಪಪ್ಪ ಆರೊಂಜಿ ಶಾಲ್ ಪಾಡ್ದು ಅರೆನೆ ಸನ್ಮಾನ ಮಲ್ಪಡ ಬಂದ ವಿನಂತಿ ಮಾಡ್ತೀನಿ ಚಪ್ಪಾಳೆ ಮುಖ್ಯಾಂತರ. Thank you. ಅಂಚನೆ ಮೊಮೆಂಟ್ನು ನಮ್ಮ ಸಂದೀಪ್ ನಾಯಕ್ ಕೊರನಲ್ಲಿ ನೆನಪಿನ ಕಾಣಿಕೆ ಅದು ಫಲಪುಷ್ಪನ ಒಟ್ಟುಗಾದ ಅರೆಗೆ ಅರ್ಪಣೆ ಮಾಡ್ತವಲ್ಲೇರು. ಸ್ವೀಕಾರ ಮಾಡ್ತಿನಾರೆ ಮನೀಶ್ ಕುತ್ತಾರ್ ಅರಡ್ದು ಒಂಜಿ ರಡ್ಡಿಯಲ್ಲೇ ಪಾತ್ಯರ ಅಂಚಿನಿ ನಮ್ಮ ಇನಿ ದಾದ ಇನಿ ಯಾರ ವಾಯ್ಸ್ ನಮ್ಮ ಅಲ್ಪೈತೆ ಕೇಳಣ ಒಂಜಿ ರಡ್ಡೆ ಪದನ ನಮ್ಮ ದುಂಬಾರ ಪಂಡಾರಡು ಒಂಜಿ ಎಂಕುಲು ರಿಕ್ವೆಸ್ಟ್ ಮಾಡ್ತವಲ್ಲ. ಎನ್ನ ಪುಟ್ಟೂರೈನ ಚಿತ್ತನ ಕುತ್ತಾರ್ದ ಅಪ್ಪೆ ಶ್ರೀ ರಾಜರಾಜೇಶ್ವರಿ ಅಮ್ಮನ ಪಾದಗು ತರತಕ್ಕ ಒಂದು ಅಂಚನೆ ಕುತ್ತಾರ್ದ ಏಲುಕೊಪ್ಪದ ಮನ್ನುಡು ಮೆರಪಿನಂಚಿತ್ತಿನ ಸ್ವಾಮಿ ಕೊರಗತನಿಯನ ಪಾದಗು ತರತಕ್ಕ ಒಂದು ಮೆದರದ ಮದೆಟ್ಟು ಮಾನಾಯಿನ ಅಪ್ಪೆ ಪನಳುಬೇಲ್ದ ಅಪ್ಪೆ ಕಲ್ಲುಟ್ಟಿಗ್ಲ ತರತಕ್ಕ ಒಂದು ಒವೆ ಒಂಜಿ ಕಾರ್ಯ ಮಲ್ಪೊಡಂಡ ಐಕ್ ಯೋಗಲ ಭಾಗ್ಯಲ ಬೋಡಿಗೆ ಇಜಿನ ನಾ ಮಣ್ಣುಗ ನಂಕ ಪೋಯರೆತ್ತುಚಿ ಅಂಚದಿಪ್ಪುನಗ ಯೋಗ ಭಾಗ್ಯ ಇತ್ತಿನದವರ್ಯಾನೆ ಈ ಬಜಲ್ದ ಬೊಲ್ಲಗುಡ್ಡೆಗೆ ಕೊರಗಜ್ಜನ ಸಾನ್ನಿಧ್ಯಕ್ಕೆ ಬತ್ತೆ ಆ ದೇವಿರ ಹುಡ್ತಿನಂಚಿತ್ತಿನ ಸ್ವರಲ ಆ ಗೇನದ ಬರವುಟ್ಲ ಒಂಜಿ ಭಕ್ತಿಗೀತೆ ಮನ್ಪುನಂಚಿತ್ತಿನ ಭಾಗ್ಯ ತಿಕ್ಕುನಿಂಕ್ ಸುರುಕದ ದಾದ ಖುಷಿ ಆಪುಂಡು ಪಂಡ ಇಂಕ್ ಎನ್ನ ಉಡಲು ದಿಂಜಿದು ಬತ್ತನ ಬಂದುಲೆ ದಯಪಂಡ ಈ ಒಂಜಿ ಊರುಡು ಈ ಅಜ್ಜನ ಭಕ್ತಿಗೀತೆ ಬುಡುಗಡೆ ಒಂದುಂಡು ಆ ಒಂಜಿ ಕಾರ್ಯಗ್ ಒಂಜಿ ಪ್ರೀತಿಡು ಈತ ಜನ ಬತ್ತನಿಗೆ ಸೇರ್ದಾರತ್ತ ಅವಿಂಗ ಮಸ್ತ್ ಖುಷಿ ಒಂದುಂಡು ಬಣಿಯರೆ ಎಂಕಲ್ನ ಊರು ಎಂಕಲ್ನ ಮಣ್ಣು ಎಂಕಲ್ನ ಅಜ್ಜೆ ಪನ್ಪುಣಂಚಿತ್ತಿನ ಆ ಒಂಜಿ ನಂಬಿಕೆದ ಆ ಪ್ರೀತಿದ ಮಿತ್ತು ನಿಕ್ಕಲು ಬೈದಾರು ಎಂಕೋ ಮಸ್ತ್ ಖುಷಿ ಆಂಡ್ ಅಜ್ಜನ ಕಲೆಕಾರ್ನಿಕ ರೋಹಿತನ್ನೇ ಎಕ್ಕಡ ಪಂಡೇರು ಆಂಡಲ ನಂಕ್ ಸಾವಿರ ಸಾವಿರ ದೈವ ದೇವೆರು ಈ ಮಣ್ಣುಡು ಇನೇ ಉಡ್ತೇರು ಕೇರಳಡ್ಲ ಬೊಡಾಯಿನತ್ತ ದೈವಲುಂಡು ಆಂಡ ಕಷ್ಟಾಂದು ಬನ್ನಗ ನಂಕ್ ನೆನಪಾಪನ ಕೊರಗ ದನಿಯ ಮಾತ್ರ ಒಂಜಿ ಬಂಗಾರ ದಕ್ಕದ ಬೋಣನ ಆತನ ಇಲ್ಲದ ಮಗಳಿಗೆ ಪೊದುವಲೋಡಾಣಲ ಕಾಂಡೆ ದಿಬ್ಬನ ಬಿದಣ್ಣಗ ಕೊರಗಜ್ಜನ ಕುತ್ತಾರ್ದ ಸಾನ್ನಿಧ್ಯ ಪೋದು ಮದ್ಮಯಪನ ಒಂಜಿ ಗಳಿಗೆ ಏನು ಒಂಜಿ ಕಾರ್ಣಿಕ ಪನ್ಪೆ ಕುತ್ತಾರ್ದ ಏಲುಕೊಪ್ಪದ ಮಣ್ಣುಡು ನಡ್ತಿನ ಚಿತ್ತಿನ ಒಂಜಿ ಕಾರ್ಣಿಕ ಅಜ್ಜನ ಆದಿದ ಎದುರ್ದ ಕ್ಷೇತ್ರ ಎದುರ್ದೆಟ್ ಒಂಜಿ ಕ್ರಿಶ್ಚಿಯನ್ ದಕ್ಕಲ ಮಲ್ಲ ಬಿಲ್ಡಿಂಗ್ ಉಂಡು ಅಲ್ಪ ಬತ್ತದು ಈ ನೇಪಾಳ ದಕ್ಕಲು ಬತ್ತದು ಕುಲ್ದಿತ್ತೇರು ಅಲ್ಪ ಕೋಲಾನಗ ಲೈಟ್ ಪಾಟ್ನ ಕ್ರಮ ಇಜ್ಜಿ ಅವು ಸಾರಳ ಪಟ್ಟದ ಪಂಜಂದ ಆನಿ ಕೊಡ್ತಿನ ಚಿತ್ತಿನ ಒಂಜಿ ಪಾತೆರ ಪಂಡ ಏಲುಗೊಪ್ಪದ ನಡೆಟ್ಟು ಕತ್ತಲದ ಕೋಲೋತ್ಸವದ ಅಗೆಲ್ಲ ಕೊರ್ಪುನಂಚಿತ್ತಿನ ಆ ಪೊರ್ತುಗು ಕೊರಗತನಿಯ ನೇಮಡಾನಾಗ ಲೈಟ್ ಬಾಡಿಯರಿಗೆ ಆ ಬಿಲ್ಡಿಂಗ್ ಹಿಡಿದ ಲೈಟ್ ಬೂರ್ನಿಗೆ ಅಪಗ ಕೊರಗತನಿ ಕೋಲಡಾದ ನುಡಿಗೋರ್ನಿಗೆ ಉಲ್ಲಕ್ಲೆ ಎನ್ನ ಮೂಲ ಸೇವೆ ಅನಾಗ ಈ ಮಣ್ಣಿಗೆ ಬುಲ್ಪು ಬುರಿಯರ ಬಲ್ಲಿ ದಯಮಂತಕ್ಲೆಗೆ ಪಲ್ನೆ ತುಲೆ ತಪ್ಪು ಮನ್ಪುನಗ ದೈವಲು ನಮ್ಮ ಮಾಪು ಮಲ್ಪ ದೈವಲ್ಲ ಅವಡು ದೇವೆರ್ಲ ಅವಡು ನಮ್ಮನ್ನು ಮಾಪು ಮಲ್ಪ ಅಪಗ ಪಂಡೇರು ಬೊಲ್ಪು ಬೂರಿಯರ ಬಲ್ಲಿಂದು ನಿಖಿಲ್ ಪೋದು ಅಲ್ಪ ಪನುಡುಂದು ನಿಖಿಲ್ ಪಂಡಿಜರ ಪಣ್ಣಾಂಡ ಯಾನ ಕಲಜತ್ತದ ಬೆನ್ಪೆಂದ ತನಿ ನುಡಿಗೋರ್ನಿಗೆ ಅಂಚನೆ ಮುಗುಲ್ ಪೋದು ಪಂತಿಯರ ಅಲ್ಪ ಲೈಟ್ ಪಾಡು ಚಿಂದು ಆಂಡ ಮುಕುಲ್ನ ಬುದ್ಧಿ ಮುಕುಲ್ ಬುಡ್ಚೇರು ಕೋಲನಗಲ ಪುರ ಪಿರಲ ಮುಕುಲ್ ಬೊಲ್ಪು ಪಾಡಿಯರು ಬೊಲ್ಪು ಪಾಡಿಯರು ಓಡೆ ಒರೆ ಮಂಟ ಪಂಡ ಇನಿ ಆ ಬಿತ್ತುಲೆ ಗಾಲಿಂಡು ಬಿಲ್ಡಿಂಗ್ ಜನನೆ ಇಚ್ಚಿ ಇನಿಕಲ ಪಾಲು ಬುಡ್ದನ್ ಬಂದುಲೆ ಇನಿಕಲ ಆ ಜಾಗೆದ ದನಿಲ ತೀರ್ದು ಪೋಯಿರು ತಪ್ಪು ಮಲ್ಪನಾಗ ನಂಕ್ ದೇವೇರು ಮಾಪು ಮಲ್ಪೇರು ತಪ್ಪು ಮಲ್ತಡ ಅವೇನು ತಿದ್ದದ ತಿದ್ದನೆ ಎಡ್ಡೆ ಹಾಂಕಾರುಡು ನಮ್ಮ ಪೋಯ ಪಣ್ಣಾಂಡ ನಮ್ಮ ರಟ್ಟೆನು ಪುಲ್ಪೇರು ಐಕೆ ಹೆಂಗ ಕೋಡೆ ಒಂಜಿ ಐಕೆ ಪದ್ಯ ಬರೆಯೋಡನೆ ಯಾನ್ ಎಡ್ಡೆ ತೆರಿನೇಲ ಅತ್ತು ಇನಿ ಪತ ಪನ್ಪೀರಿ ಯಾನ ದುಮ್ಮೂರ್ದು ಪದ್ಯನೇ ಪನೊಂದಿತ್ತೀನಿ ಪದ್ಯ ಬರೆಯರ ಒಂಜಿ ರಡ್ಡು ವರ್ ಇತ್ತೆ ಒಂಜಿ ವರ್ಷದ ದಾನನೇ ಶುರು ಮಲ್ತೀನಿ ಮಸ್ತ್ ಭಕ್ತಿಗಿತೆ ಬರೆಯನು ನಿಕ್ಲು ಕೇಂದುಪ್ಪರ ಪುರಲ್ದ ಕೊರಲು ಪುರಲ್ದಪ್ಪನ ಪದ್ಯ ಕೊಂಡಾಟುಡಿಂಗ್ ಸುಗೀಪನ ಸೇಳು ಸೊರತ ರಾಗುಡಿರನ್ನು ಪುರ ಪುಡೈ ಮಲ್ಲಿಗೆ ಅಂಡ್ ಇರುವೈಲು ಕ್ಷೇತ್ರ ದುರ್ಗಾ ಪರಮೇಶ್ವರ ಅಂಡ್ ಐದು ಪಕ್ಕ ಕರಂಕಿದ ದುರ್ಗಾ ಪರಮೇಶ್ವರ ಅಂಡ್ ಆಯ್ತಾ ಬರ್ಪಿ ವಾರಡು ದೇವಿಪುರದ ದುರ್ಗಾ ಪರಮೇಶ್ವರಿ ಅಲ್ತಲ ಒಂಜಿ ಸೇವೆ ತಿಕ್ಕುದುಂಡು ಎಂಕ್ ಕೋಟೆದಾನ ಒಂಜಿ ಜೆತ್ತುಪ್ಪನ ಒಂಜಿ ಪೊರ್ತುಗೆ ಎಂಕ್ ಅಜ್ಜನ ಒಂಜಿ ನುಡಿ ಎಂಕ್ ನೆನಪಾಂಡು ಪನವದ ಗಂಟೆ ನಾಡೊಂದು ಬನ್ನಗಗೆ ಪನವದ ಗಂಟೆ ನಾಡೊಂದು ಬನ್ನಗ ಅಜ್ಜನ ದಂಟಿನ ಮದಪಡ ಪನ್ಪುನಂಚಿತ ಒಂಜಿ ಮದಿಪು ಎಂಕ್ ಬತ್ತಂಡು ಆವಡು ಬಂದುಲೆ ಕಷ್ಟ ಬರ್ಪುಂಡು ಜೀವನದ ಕಷ್ಟಲ ಸುಖಲ ನಂಗೆ ಬರ್ಪುಂಡೆ ಒಂಜಿ ನಾಣ್ಯದ ಎರಡು ಮುಖಗಳಿದ್ದಾಗೆಂದು ಅನ್ಪೇರು ಕಷ್ಟ ಸುಖ ಅಪಗ ನಮ್ಮ ದೇವೆರಡಾವಡು ದೈವಡಾವಡು ದೃಢವೈನಂಚಿತ್ತಿನ ನಂಬಿಕೆ ಇದೆಯೋಡು ಇನಿ ಎಂಕ್ ಕೆಲವು ಕೇನಾಗ ಎಂಕೆ ಒಂಜಿ ಬೇಜಾರಾಪುಂಡು ಕೆಲವು ಅನ್ಪೇರು ಎಂಕುಲು ದೈವ ಕೋಲ ಕೊರಿಯ ಅಗೆಲು ಕೊರಿಯ ಜೋಕುಲಾಪುನ ತೋಜ್ಜಿ ಬೊಕ ದಾಲಿ ನಿನ್ನ ನಡಪುಜಿ ಒಂದು ವಿಷಯ ದಾದ ಪಂಡ ನಿಕ್ ದೃಢವೈನ ನಂಬಿಕೆ ಪೂಜೆ ಮಾಡ ಕೆಲವು ಪರಕೆ ಕೊರ್ಪೇರು ಆ ಅಡೆ ಕೊರ್ನ ಆಪುನಿಗೆ ಮಾರೆ ಒಂಜಿ ಕೊರ್ದು ಹುಡ್ಕ ಮನಸ್ಸು ನಂಬಿಕೆ ಇಜ್ಜಿ ನಮ್ಮ ಆ ಆರು ಬಂಡೇರು ಕೊರಿಯರೆ ಮೇರು ಬಂಡೇರು ಕೊರಿಯರೆ ನಮ್ಮಡ ನಂಬಿಕೆ ಇಜ್ಜಿ ನಂಬಿಕೆ ಎಂಚ ಬೋಡು ಕೆಂಡ ಆನಿ ದ್ರೌಪದಿನ ವಸ್ತ್ರಾಭರಣ ಆಪಣ ಚಿತ್ತಿನ ಪೊರ್ತುಡು ಐವೇರು ಕಂಡನ್ನ ಕ್ಲಿತೇರು ಪಂಚ ಪಾಂಡವೇರು ಅಕ್ಲಿಗ ಮಾನಕ ಪೆರಾಯ್ಚಿ ಅಪಗ ದ್ರೌಪದಿ ದಾದ ಮಂತಳು ಎನ್ನ ಉಡಲ್ದ ಅರಸೈನ ಚಿತ್ತಿನ ಶ್ರೀಕೃಷ್ಣ ಪರಮಾತ್ಮೆ ಆಡನೆ ನಾನು ಸಹಾಯನ ಕೇನೋಡು ಪನ್ನಗ ಆಲು ವಸ್ತ್ರಾಭರಣ ಆನಗ ಒಂಜಿ ಕೈಟ್ ಸೀರೆ ಬತ್ವಾಲು ಒಂಜಿ ಕೈಟ್ ಕೃಷ್ಣ ಲೆಪ್ಪಲು ಕೃಷ್ಣ ಬರ್ಪೂಜೆಗೆ ಅಪಗ ಅಪಗ ಕಡೆಕ್ ರಡ್ಡು ಕೈಲ ಬುಡ್ದು ಕೃಷ್ಣ ಲೆತ್ತಲ್ ಅಪಗ ಕೃಷ್ಣೆ ಅಕ್ಷಯಂಬರ ಕಡಪೈ ಮಾನಗಾತಿನ ದ್ರೌಪದಿನ ಅಪ ಕೃಷ್ಣ ಅಡಕೇನು ಅಲ್ಲಿಗೆ ಈ ದಾಯ ನಾನು ಸುರುಳೆಪ್ಪನಗ ಈ ಬತ್ತುಜ ಕೃಷ್ಣ ಅಂದ ಸುರುನಿಕ್ ಪರಿಪೂರ್ಣ ನಂಬಿಕೆ ಇಜ್ಜಾಂಡು ಎನ್ನ ಮಿತ್ತು ಇದಾದ ಮಲ್ತ ಒಂಜಿ ಗೈಟ ಸೀರೆ ಬತ್ಯ ಒಂಜಿ ಗೈಟ ಏನೋ ಲೆತ್ತಾನಿ ಏಪ ಈ ರಡ್ಡು ಕೈಲ ಬುಡ್ದು ಸರ್ವಸ್ವಲ ಸರ್ವಸ್ವಲ ಇಂಕ್ ಈಯೇ ಪಂಡದು ಕೃಷ್ಣ ಪರಮಾತ್ಮ ಈಯೇ ಪನ್ನಗ ಯಾನು ನಿನ್ನ ಮಾನಕಾತೆ ಇಂಚ ನಮ್ಮ ಭಕ್ತಿ ಬೋಡು ಬಂದುಲೆ ದೃಢವಾಯಿನ ನಂಬಿಕೆ ಇತ್ತು ನನ್ನ ಮಾತ್ರ ನಂಕಲ್ಪ ದೈವ ದೇವರನ ಒಂಜಿ ಇಂಚಿನ ಆ ನಿಗ್ರಹ ಅನುಗ್ರಹ ಶಕ್ತಿ ನಂಕ್ ತಿಕ್ಕೆರ ಸಾಧ್ಯ. ಅಂಚ ಅದು ಪುನಗ ಕೊರಗಜ್ಜನ ಪತ್ತೆ ನಿಕ್ಲು ಕೇಂಡರು ನನ್ನಲ ನಿಕ್ಲಿಗೆ ಯೂಟ್ಯೂಬ್ ಲಿಂಕ್ ತೂವಲಿ ಒಂಜಿ ಶ್ಲೋಕ ಪನ್ಪೆ ಏನ ಏಪಲ ಇಂಕ್ ಏನ ಎನ್ನನ್ನು ಬೆಳಗಾಯಿನ ಈ ಮನ್ನಡಿಯನ ಇಂಟ್ ಪಾತ್ರೋಡಂಡ ಐಕ್ ಕಾರಣ ಪಂಡ ಎನ್ನ ಕುತ್ತಾಡ್ದಪ್ಪೆ ರಾಜರಾಜೇಶ್ವರಿ ಇನ್ಯಾರ್ನ ದಿಂಡು ಬಿದಾಡರೆ ಅಂಚೆ ಅದು ಒಂಜಿ ಶ್ಲೋಕ ಪನ್ಪೇನು ಆವತ್ತೆ ಸರ್ವಮಂಗಳ ಮಾಂಗಲ್ಯೇ ಶಿವೇ ಸರ್ವಾತ ಸಾಧಿಕೆ ಶಿವೇ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರಯಂಬಕೆ ದೇವಿ ಶರಣ್ಯೇ ತ್ರಯಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ ನಾರಾಯಣಿ ನಮೋಸ್ತುತೆ ಅಮ್ಮ ಅಮ್ಮ ರಾಜರಾಜೇಶ್ವರಿ ಆಯ್ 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 ಸೊಲ್ಮೇಲೆ ಪಾತೆರ ಕೊರಿಯರೆ ಅಂಚನೆ ಆರ್ನ ಒಂಜಿ ಮನಸ್ಸು ರೀತಿನ ಅಂಚಿನ ಒಂಜಿ ಶ್ಲೋಕದ ದೊಂಡ ಇಂತ ದಿನತ ಅವೇನ ನಮ್ಮ ಎದುರು ಪಂಡದ ಬಾರಿ ಒಂಜಿ ನಮ್ಮ ಮಾತಿರಲ್ಲ ಖುಷಿ ಪಡಿವೇರು ಕಡೆಕಾದ ನಮ್ಮ ಇನಿತ ಒಂಜಿ ಲೇಸ್ದ ಅಕೇರಿಗೆ ಬೈದ ನೆಟ್ಟನಿಗ್ಲಿಗೆ ಒಂಜಿ ವಿಷಯದ ಪಂಡ ಐತೆ ಪನ್ಯಾತೇನೆ ಮಾಯದಚ್ಚ ತೋಜಿನ ಶಕ್ತಿ ಪನ್ಪುನ ಒಂಜಿ ಕಿರುಚಿತ್ರ ಒಂಜಿ ಮೂಜಿ ನಾಲ್ ತಿಂಗಳು ಪಿರ ಬಿಡುಗಡೆ ಮಾಡ್ತಿತ್ತ.